ಮರಣ ಕಂತಿ ಬೊಕ್ಕವೇನು ಮುಲ್ಪ ಕಾಟಕ್ ಅಂತದು ಸುರುವಲ್ತ ಮರಣ ಜಪಡಾಣೆ ಆಂಬುಲೆನ್ಸ್ ಇರ್ತದೆ. ತೂ ನೀರು ಪತ್ತದ ತೂಲ ನೀರು ಪತ್ತ ಎದುರು ಬರೋಡು ಕೊಡಕಬಾರ್ದು. ಆ ಮೂಜಿ ಸುತ್ತು ಈ ಮರಣ ನೆಕ್ ಕಾಟೋ ಕಂತ ದಿಯರುಂಡು. ತರೆ ತೆನ್ಕಾಯಿಗೆ, ಕಾರು ಬಡಕಾಯಿಗೆ, ತೆನ್ಕಾಯಿ ಬಡಕಾಯಿ, ತರೆ ಅಂಚಿ ಕಾರು ಇಂಚಿ ಪಾರ್ದು ಬತ್ತಿರಕನ ಕೈತ ಕಾದ ಕಟ್ಟ ಬಿಡ್ಪವನು. ಅಲ್ಲಿ ತಗೋ ನೀರು ಕೊಡ್ತೀನಿ ಕ್ರಮ. ನೀರು ಕೊಟ್ಟಲು ಅವೇ ಸುತ್ತ ಎನ್ನ ಕ್ರಮ. ಓ ಕಾಟೋ ಪೆದಮ್ ಪೆದಮ್ಮ ಸುತ್ತು ಬರೋ ಪೆದಂಬಿ ಕಾಟೋಗಿತ್ತ ನಮ್ಮ ನಿಜವಾದ ಸಾವಿರದ ಮಧ್ಯಾಹ್ನ ಮುಟ್ಟ ಬಲಸುನ್ ಪೆದಂಬಿ. ಅಂದಂದ ಸೀದಾ ಬಲ ಸರಿಚಿ ಅವೇ ಕ್ರಮ ಎನ್ನ. ಸುತ್ತು ಬಂದಾಗಲ. ಅದೇ ಮರಿ ತಮ್ಮರಾಣಿ ಪನ್ಪೇರು ಇರು ಬುಡ್ಪಾರ್ ಗೆಂದ ಗೊತ್ತು. ಈತ ಕ್ರಮ ಪನ್ಪಿನ ಕುಳಿಯರ್ಲಿ ಇಜ್ಜಿ ಮೇರೆ ನೀರು ಮಾರ್ಗದ ಇರು ದಯ ಬುಡ್ಪಿನ ತೂಕ ದೇವರು ಬೊಡ್ಚಿ ಮಾಡಿ ಇಟ್ಟು ಪೋಪಿನ ಮುಲ್ತು. ಅಂಚ ಮುಲ್ಪ ಅವು ಏತ್ ಕಿಂಟಲ್ ಒಂಜಿ ಕಣಕ ದಿವೋಡು ಬಂದ ಕಾಟಾಗ? ಕಿಂಟ ರಡ್ಡರೆ ಕ್ವಿಂಟಲ್. ರಡ್ಡರೆ ಕ್ವಿಂಟಲ್. ಅಂಡ ಐಟ್ ಕೆಲವು ಪೊಂಜೋಳ ಮತ್ತು ಎಲ್ಲಿ ಜೀವಂಡ ರಡ್ಡು ಕ್ವಿಂಟಲ್ ಪೊತ್ತುಂಡು. ಬೊಕ್ಕ ಈ ಕೆಲವು ಸೀಕದ ಮತ್ತಂಡ ಜಾಸ್ತಿ ಪೋಯರ್ಲ ಯಾವ. ಮತ್ತೆ ಇತ್ತೆ ಒಂದು ಮಿನಿಮಮ್ ಪಂತೇರ ಆಪುಜಿ. ಒಂಜಿ ಒಂಜಿ ಎಟ್ರ ಒಂಜಿ 25 ಕಿಲೋ ಒರಿಯಲ್ಲ ಸಾಧ್ಯ ಉಂಡು. ಬೊಕ್ಕ ಒಂಜಿ ಮರಣ 25 ಪೋಯರ್ಲ ಸಾಧ್ಯ ಉಂಡು. ಇರ್ನ ಲಿವರ್ ಪೋಂಡ, ಕಿಡ್ನಿ ಪೋಂಡ, ಮಲೇರಿಯಾ ಮಂಜಲ್ ರೋಗ ಅಂಡ ಅವು ಮತ್ತು ಬಂಜಿ ನೀರು ಇತ್ತು ಅಂಚೆ ಪೊತ್ತುಜಿ. ಅಂಡ ಐಕೆ ಇತ್ತೆ ಪೊತ್ತುನಾಗ ಆ ನೆಯ್ಯಿ ಅಂಚಿನದಲ್ಲ ದಾದ? ಪಾರ್ಟಿ ಒಂಜಿ ಲೀಟರ್ ತುಪ್ಪ, ಒಂಜಿ ಲೀಟರ್ ತಾರೆದ ಎಣ್ಣೆ, ರಡ್ಡು ಪ್ಯಾಕೆಟ್ ಕರ್ಪೂರ. ಕರ್ಪೂರ ಬಣ್ಣ ಈ ಕೆಲವು ಕನಕ ಮಡಲ್ ಚಂಡಿ ಉಪ್ಪುಂಡು. ಅಲ್ಪ ಟ್ರೇಗೆ ಮಡಲ್ ಪಾಡುವೆ ಉಳಾಯಿಗೆ. ಐಕ್ ಪೇಪರ್ ಪಾದ ಐತ ಮಿತ್ತು ಕರ್ಪೂರ ದೀಪ. ಈ ರಪ್ಪ ತೂ ಐಕ್ ಕರ್ಪೂರ ಬತ್ತುನತ್ತೆ. ಹ್ಮ್ ಹ್ಮ್ ಅವು ಅಕ್ಕಳ ಪಾರ್ಟಿ. ಬೊಕ್ಕ ಇತ್ತು ತುಪ್ಪ ಏತ ಇತ್ತಂದಲ್ಲ ಅವು ಅಕ್ಕನ ಕೈಟೇ ಪಾಡೋಡು. ಕಾಟಾಗ. ಕೆಲವು ಅವು ಇರು ಬೊಕ್ಕ ಬಲ್ಲೆ ಬೊಕ್ಕ ಪಾಡುಜಿ, ನಿಕ್ಲ ಕೈಟೆ ಪಾಡಲೆ ದೇವನ ಪಿದಾಯಿ ಪೋದು ಪನ್ಪೇರು. ಆಯ್ ಬೊಕ್ಕ ಮಾರುವೆ ಪನ್ಪೆ. ಯಾನ್ ಮೂಲು ಕೋರಿ ಕೂಡ ಕಣಾರ ಬಿಡ್ಪುಜಿ ಯಾನ್. ಈ ಅಂಗಾರೆ ಸೈತನ ಕೋರಿ ಪಾಡ್ನ ಕೋರಿ ಕಂತನಲ್ಲ ಪಾರಾಲೆ ಪತೊಂದು ಪೋಲಿ ಮೂಲು ಬುಡಿಯರ್ಲ ಬಲ್ಲಿ ಯಾನ್ ಕೊಂಡೋಪಿನಲ ಇಜ್ಜಿ. ಬೊಕ್ಕ ಯಾನ್ ಪ್ರಾಣಿ ಪಕ್ಷಿ ಹಿಂಸೆ ಮಲ್ಪುಜಿ ಯಾನ್. ಎನ್ನೆಲ್ಲ ಒಂಜಿ ರಡ್ಡು ಮರ ಅಟ್ಟು ಬಪ್ಪಂಗಾಯ ಉಂಟು, ಆ ಪಕ್ಷಿಲೆಗೆ ಬಿಡ್ತೆ. ಬಾರ್ಯದ ಮುಂದೆ ಪರಂದಲಂಚನೆ ರಡ್ಡು ಕೊಡ್ಸ ರಡ್ಡು ಕೈಲಿ ಯಾನ್ ಶನಿಲ್ಗೆ ಮತ್ತೆ ಬಿಡ್ಪೆ. ಇಂಗ್ಲೀಷ್ ಸ್ಮಶಾನ ಬಂದಾಗ ಸುರುಕು ಮಾತೆರೆಗಳು ಸಾಮಾನ್ಯವಾದ ಮಂಡೆ ಬರ್ಪಿನ ಅಲ್ಪ ಪ್ರೇತದ ಬಾಧೆ ಇಪ್ಪುಂಡು, ಪಿಶಾಚಿ ಇಪ್ಪುಂಡು, ಭೂತ ಇಪ್ಪುಂಡು, ಇಂಚಿತ್ತಿನ ಮತ್ತ ಕತೆ ನಿಂಗುಳು ಕೇನೊಂದಿತ್ತ. ಅಂಡ್ ಈರು 22 ವರ್ಷದಿಂಚ ಇರೆಗ್ ದಾಲ ಅನುಭವ ಆತನ ಮುಲ್ಪ ಅಂಚಿತ್ತಿನದಲ್ಲ ಕತೆ? ಎಂಕ್ ಯಾನ್ ದುಂಬು ಸುರು ಸುರು ಯಾನ್ ಒಂಜಿ ಗಂಟೆ ರಡ್ಡು ಗಂಟೆ ಮರಣ ಮಲ್ತಂತೆ. ಎನ್ನ ಅನುಭವ ದಾಲ ಹೆಜ್ಜಿ. ಬೊಕ್ಕ ಇಂದು ಉಂಡ ಉಂಡು ಎಂಚ ಗೊತ್ತುಂಡೆ, ಈ ನಮ್ಮ ಮರಣ ಪೊತ್ತ ಒಂದು ಪುನಗ ಕರೆಂಟ್ ಪೋಂಡ ಈ ಮೇಯ್ ಕೈ ಒಂಚೂರು ಬ್ಯಾನೆ. ದಯಪಂಡ ಈ ಒಂಜಿ ದೇಹ ನಮ್ಮ ದಪಣ ಮಲ್ಪುನಗ ಈ ಪೂರ ಪ್ರೇತ ನಮ್ಮ ನಲಿಪುವಾಗೆ ನಂಗೆ ತೋಚಿ. ಅವು ಈ ಕರೆಂಟ್ ಮಾತ ಇಜ್ಜಿಡ ಈ ಮೇಯ್ ಕೈ ರೇಸ್ ಲೆಕ್ಕ ಕೊತ್ತುಂಡು. ಈಗ ದಾಲ ಒಂಜೇ ಶಾಸ್ತ್ರ ಕುರಿ ನೀರು ಮೈತು ಮೀಪಿನಿ ಅಲ್ತು ಬೈಕ್ ಬೇತೆ ಊರು ಮಾಡ್ತಿಚ್ಚಿ. ಈಜೆ ನಮ್ಮ ಈ ಕಜಿಪುದ ಕಾಯ್ದ ಬಾರೆ ಉಂಟತ್ತೆ ಒಟ್ಟೆ ತಿಪ್ಪಿ ಈಗ ಬೊಣ್ಯ ಪಾಡು ಮೈ ನೀರು ಮೈಪುನು ಐನ್ ಪೊರ್ಲು ಪೂಜೆ ಅಡೆ ಪೋಂಡು. ಹ್ಮ್ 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 ಅಂಚೆದಲ್ಲ? ಡಿಸ್ಟಿಕ್ದ ಇನಿಮುಟ್ಟೆ ಅಂತ ತೂತು ಮಶಾನ. ಮತ್ತೆ ದಾನ ಪುಲ್ಯಕೋಲ ಹೊರ ಬನ್ನ ಮುಲ್ಲು ಕರೆಂಟ್ ಉಪ್ಪುಜಿ, ಸ್ವೀಟ್ ಲೈಟ್ ಉಪ್ಪುಜಿ, ಕತ್ತಲೆ ಬತ್ತ ನುಪ್ಪು ಪೋಪೇನು. ನಂಗೆ ದಾಲ ಗೊತ್ತಿಜ್ಜಿ. ಎನ್ನ ಅನುಭವ ದಾಲ ಇಜ್ಜಿ. ಪಕ್ಕಡೆ ಅಂತ ಹೋಗಿ ಬೊಕ್ಕ ಪ್ರೇತ ಉಂಡು ಉಪ್ಪು ಪ್ರೇತ ಇಜ್ಜಂದ ಈ ಮಾಟ ಮಂತ್ರ ಕಲ್ಪುವೆರ್. ಮಾಟ ಮಂತ್ರ ಮಾತ ಕಲ್ಪುಂಡು ಮಶಾನ ಹ್ಮ್ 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 ಉಪ್ಪು ಅವು ಅಂಚಿನ ಐಕಲ್ ಒಂಜಿ ಗಣ ಬಂದುಂಡತ್ತೆ, ದೇವಗಣ, ಭೂತಗಣ, ರಾಕ್ಷಸ ಗಣ. ಈ ರಾಕ್ಷಸ ಗಣಕ್ಕೂ ಪ್ರೇತ ತಿಕ್ಕೊಣಿಗೆ ನಮ್ಮ ವಾ ಗಣ ಅಜ್ಜಿ ನಂಗೆ. ಏರನ ಕಣ್ಣ ದಿಕ್ಕು ನಲ್ಲ ಈತ್ತು ಕೊಡ್ತಿಚ್ಚಿ.